ಜೋಡಿ ಪುನರ್ದಿತ್ತ ಸಾಹಿತ್ಯ ಬಗ್ಗೆ ಹೇಳ್ತ ನೆಮ್ಮದಿ ಅವಂದೇ ಪಣ್ಣೆಲ್ಲ ಏನ್ ಚೇ ಸಾಹಿತ್ಯ ಹೆಂಗ್ ಹುಚ್ಚಿದ ಆನ್ಲೈನ್ ಸೈಯರಿಜ್ಜಾನ ಸಾಹಿತ್ಯ ನಿಮಗಳ ಕಟ್ಟಾಟಿಗೆ ತುಚ್ಚಿನ ತುಚ್ಚಿದಿನ ಬುಗಿಯರು ಕಟ್ಟ ಕಟ್ಟನಿ ಕೇಕ್ಕಲಿ ಅಂದ ಮತ್ತೆ ಏರಂಚ ಸಾಹಿತ್ಯ ಏನೋ ಸಾರಿ ಹಾಕದೆ ಕೆರನೆತ್ತ ಹಾಕದ ಹಾ ಮೊದಲ ಗಂಟೆ ರಾತ್ರಿಗೆ ಒಂಜಿ ಪೊಣ್ಣು ಬರಿತಿರೋ ಲೆತ್ತಿನತೆ ನಾನು ಯಾನು ಆ ಲೆತ್ತಿನ ಒಂಜಿಲ್ಲಡೆ ಯಾನು ಫರ್ನ ಕೊಡ್ತೀನಿ ಕೋಯಿನ ಒಂಜಿಲ್ಲಡೆ ಒಂಜಿ ಕೊಡ್ತೇರು ಮೈಕ ಇಡೀ ಬೇನೆ ಎತ್ತಿನ ಮಾರು ಇತ್ತೆ ಮಾತ್ರ ದಾಲ ಬೇನೆ ಅವಂದು ಯಾರು ಐತಿ ಬೇಗ ಸೈಯರಿಜ್ಜಾನ್ ಸಾಹಿತ್ಯ ನಿಂದು ಕೊರೋನಾರ್ದು ಕೊರೋನಾ పౌడర్ ఉందా పౌన్స్ ఉండు జాన్సన్ ఉండు ఓ ಎಂಕ್ಲೆಗೆ ಬೊಳ್ದುದ ನಾವು ಕೈಯ ಹಿಡಿಯೋ ಪ್ರೀತಿಯೇ ನಮ್ಮ ಆನಂದಾದಿಯೋ ಯಾನಿಟ್ಟು ಅಂಗಡಿ ಉಂಟು ಪೋಯಿನ ಮಾರೆ ದಾಯ ಈ ಗಾಡಿ ಪೋತೆ ಆತು ದಾಯ್ತ ಸೌಂಡ್ಗೆ ಕಿವಿಯ ಕೀಳು ಮಾರೆ ಈ ಸೌಂಡ್ ಬರ್ಬೇಕು ದಾಯ್ತಾ ಅನ್ಪನೆ ಸರಿ ಅಪ್ಪ సౌండ్ గా అవి కొంచెం మర్త్యా ఈవెన్ ఎడ్డే ఇయర్ ఫోన్ పాడుందు ఎడ్డే డీజే పాడుంది పోలాగే